ಇಂಚಿದಲ್ಲ ಜೋಕಲ್ಲ ಬಾಲ್ ಆಕಾರ ಬುಜಿ ನಿಕ್ ಪೋಕ್ ಕಡಿಜಿನಲ್ಲ ಗಾಯ್ಸ್ ತೂವಲಿ ದಾದ ಪಂಡ ನಿಕ್ಲೆಗ್ ಪ್ರಿತೇಶ್ನ ಬಗ್ಗೆ ಪನೋಡು ದಾಯಕ್ ಪಂಡ ಅರೆಗ್ ಮಸ್ತ್ ಜ್ವರ ಅಂಚಾಂಡಲ ಬೇರೆ ಮಂತೊಂದುಲ್ಲೆ ತುಲೆ ಕಾಶ್ ನಿಕ್ಲೆ ಉಂತಾರೆ ಅಂತ ಹೊಚ್ಪದೆ ಹಾಯ್ ಗಾಯ್ಸ್ ವೆಲ್ಕಮ್ ಬ್ಯಾಕ್ ಅವರ್ ಯೂಟ್ಯೂಬ್ ಚಾನಲ್ ತುಳುನಾಡ ಮೀಡಿಯಾ ನಿ ತೂವಲಿ ದಾದ ಪಂಡ ನವರಾತ್ರಿ ಬತ್ತನತ್ತ ಗಾಯ್ಸ್ ಅಂಚ ಭಜನಾ ಮಂದಿರದಲ್ಪ ಶ್ರಮದಾನ ಉಂಟು ತುಕ ಅಡೆ ಪೋಂದುಲ್ಲೆ ತುಕ ಅಡೆ ಪೋದಿತ್ತೆ ತಿಕ್ವೆ ಗಾಯ್ಸ್ ತೂವಲಿ ದಾದ ಪಂಡ ಇತ್ತೆ ಭಜನಾ ಮಂದಿರ ಬತ್ತ ತೂವಲಿ ಸಂತನ್ನಿ ಬುಕ್ಕ ಮೂಲಲ ಕ್ರಿಕೆಟ್ ಗೊಬ್ಬುಂದುಲ್ಲಿ ಇಂಚಿದಲ್ಲ ಜೋಕಲ್ಲ ಬಾಲ್ ಆಕಾರ ಬುಜಿ ನಿಕ್ ಪೋಕ್ ಕಡಿಜಿನಲ್ಲ ಆತು ಒಂದು ಡೈರೆಕ್ಟ್ ಅಪ್ಲೋಡ್ ಮಾಡ್ತಾರೆ ಯೂಟ್ಯೂಬ್ ಹಾಯ್ ಗಾಯ್ಸ್ ತೂವಲಿ ದಾದ ಪಂಡ ಇನ್ನು ಯಾನ್ ಲಾಗ್ ಮಾಡ್ತಿದ್ದಿ ಎನ್ನ ಬಗತ್ತೆಗೆ ಬ್ರದರ್ಸ್ ಫ್ರಮ್ ತುಳುನಾಡದ ಓನರ್ ಇರಲ್ಲ ಮುಂದೆ ಆರೆನ್ನ ಒಟ್ಟಿಗೆ ಲಾಗ್ ಮಾಡ್ತೀರಿ ತೂಕ ಸ್ವಲ್ಪ ಬೆನೊಂದುಲ್ಲೇರು ಜವನೇರು ಬರ ಬೇರೆ ಬೆನ್ ಪವನ್ ಯಾಂಚೂರಿ ರೆಸ್ಟ್ ಜ್ವರ ರೆಸ್ಟ್ ಮಲ್ಪರ ಅಂತೀರ ಸ್ವಲ್ಪ ಆತ ರೆಸ್ಟ್ ಮಲ್ಪಿ ಆಯ್ ಸಾ ಕಲಿಂಗಿ ಬಜ್ಜಿ ಕಲಿಂಗಿ ಕಾಲಿ ಕೊಕ್ಕೆ ಆದದೊಂದು ಆಯ್ ಸಾ ಕಲಿಂಗಿ ಬಜ್ಜಿ ಕಲಿಂಗಿ ಕಾಲಿ ಕೊಕ್ಕೆ ಆದದೊಂದು ತೀರ್ಥ ಬದಾರ್ಕ ತೀರ್ಥಲಕ್ಕೆ ಇತ್ತು ಲೇರ್ ಮಲ್ಪ ಜೋಕ್ಲೇರ್ ಏರ್ ಮತ್ತ ಸಬ್ಸ್ಕ್ರೈಬ್ ಮಲ್ಪ್ಲೇ ಪ್ರಸಾದನು ಅಲ್ಪ ಲೇರ್ ನೆಟ್ಟದ ಪೂರ ಕಿತ್ತಂದಲ್ಲ ಎಲ್ಲಂಜಿ ನವರಾತ್ರಿದ ಪ್ರೋಗ್ರಾಮ್ಗು ಕ್ಲೀನಿಂಗ್ ನೆನಪಿರಲ್ಲ ಕೋಲ್ ಬಾಸ್ನ ಹೋಯ್ಚಿಂದ ಒಂಜಿ ಕೋಲ್ ಬಾಸ್ನ ಪೈ ಇಟ ಕೋಲು ಅಲ್ಪ ದಿಕ್ಕುಡು ಕೋಲು ಒಂಜಿ ಕೋಲ್ ಬೆಜ್ಜಿಗ ಪಾಪ ನನ್ನೆಲ್ಲೇರು ಎನ್ನ ಬ್ಲಾಗ್ ಎಲ್ಲ ತೂಯಿತಾರ ಪಾಪ ನನ್ನ ಕೊಡ್ತಾ ಹೋಗ್ತಿದ್ದಾರೆ ಟೆನ್ಷನ್ ಅಂತ ಯಾವುದು ಅರಲ್ಲೇ ಇರಲ್ಪ ಕ್ಲಿಯರನೇ ಇರ್ತದೆ ಇದರಲ್ಲಿ ಅಪ್ರಾಸದ ಹೋಯ್ತು ಅಂದಲ್ಲೇ ಅವನು ಕೊಟ್ಟನ್ನೇ ಎಂಕಲ್ನ ಅಧ್ಯಕ್ಷ ಇರಲೇರು ಮಿಸ್ಟರ್ ಬ್ಲ್ಯಾಕ್ ಫೋರ್ಟ್ ಫೋಟೋ ತೆಪ್ಪರ ಅಂತೇನೆ ಫೋಟೋ ತೆಪ್ಪು ಕೊಡ್ತೇನೆ ಕೈಲ ಬೇಲೆದ
ಗಾಯ್ಸ್ ತೂವಲಿ ದಾದ ಪಂಡ ನಿಕ್ಲೆಗ್ ಪ್ರಿತೇಶ್ನ ಬಗ್ಗೆ ಪನೋಡು ದಾಯಕ್ ಪಂಡ ಅರೆಗ್ ಮಸ್ತ್ ಜ್ವರ ಅಂಚಾಂಡಲ ಬೇರೆ ಮಂತೊಂದುಲ್ಲೆ ತುಲೆ ಗಾಯ್ಸ್ ನಿಕ್ಲೆಗ್ ಉಂಟಾರೆ ಅಂತ ಬಾಬೆ ಗಾಯ್ಸ್ ತೂವಲಿ 2 ವಾರ ಹೊಡೆದೊಕ್ಕ ಪ್ರಿತೇಶ್ ಏರೆ ಜ್ವರ ಉಂಡು ಆಂಡಲ ಬೇಲೆ ಮಂತೊಂದುಲ್ಲೆ ತುಲಿ ನೈಟ್ ನೆತ್ತೇರಿಜ್ಜಂಡ ಕೊಡ ನೆತ್ತೇರು ಪರೀಕ್ಷೆ ಅಂತಾರೆ ಅಲ್ಲ ಮೇರು ಒಕ್ಕಡಿ ಹಿಡಿದು ಬರ್ತದ ಮೂಲ ಬೇಲೆ ಅಂತ ಒಂದು ಇರ್ತವಲ್ಲಿ ಗಾಯ್ಸ್ ನೆಟ್ ದಾಖಲೆ ಬಾರ್ ಪೂಜೆರ್ ಬೇಲೆ ನೆಟ್ ದಾಖಲೆ ಬಾರ್ ಪೂಜೆರ್ ಬೇಲೆ ಎಂಕುಲೆ ಒಂಜಿ 7 ಜನ ಆತಿ ಬಾಯ್ ಗೈಸ್ ಈ ಲಾಗ್ ನೀಡಿಗೆ ಎಂಡ್ ಬಂತಂದಲ್ಲ ವಿಡಿಯೋ ಇಷ್ಟ ಒಂಚು ಲೈಕ್ ಮಲ್ಪ್ಲೆ ಬೊಕ್ಕ ಕಮೆಂಟ್ ಮಲ್ಪ್ಲೆ ಬೊಕ್ಕ ಅಂಚೆನೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಗೈಸ್ ದಾದ ಪಂಡ ಬೇಗ 200 ಸಬ್ಸ್ಕ್ರೈಬರ್ಸ್ ಕಂಪ್ಲೀಟ್ ಮಲ್ಪ್ಲೆ ಗೈಸ್ ತುಕ ಬಾಯ್ ನೆಕ್ಸ್ಟ್ ಲಾಗ್ಡ್ ತಿಗ್ಗ